ಹಾಯ್ ಫ್ರೆಂಡ್ಸ್, ಮಾಡ್ತಾಯಿದ್ಲ ಸೊಲ್ಮೇಲೆ ಇನ್ನಿ ನಮ್ಮ ಕೋರಿದ ಒಂಜಿ ಐಟಮ್ ಮಾಡ್ತಿಲ್ಲ. ಬಾಯ್ಲರ್ ಚಿಕನ್ದ ಪುಳಿ ಮುಚ್ಚಿ ಮಲ್ಪುರ ಬಲ್ಲಿ ಈಗ ತೋರಿಸ್ಬಾರ್ದು. ಇದೇ ಒಂದು ಚಿಕನ್ ಪುಳಿ ಮುಂಚಿ ಫಸ್ಟ್ಗೆ ನೆಕ್ ಕೋರಿ ತೊಗೊಂಡು ಒಂಜರೆ ಕಿಲೋ ಕೋರಿ ನೀನು ಕ್ಲೀನ್ ಮಲ್ತಿ ಓಡು ಬಕ್ಕ ದಾದ ಪೂರ ನೆಕ್ ಮಸಾಲೆ ಪೋಡು ಪಂಡ ಒಂಜಿ 15-17 ಒಂಜಿ ಉದ್ದ ಮುಂಚಿ ಪೋಡು. ಅದಕ್ಕೆ ಒಂಜಿ ಕೊದ್ದೆ ಮುಂಚಿ ಒಂಜಿ 7 ಪೋಡು. ಅದಕ್ಕೆ ಕೊತ್ತಂಬರಿ ಒಂಜಿ ಮುಷ್ಟಿದಾತು ಕೊತ್ತಂಬರಿ ಬಕ್ಕ 7 ಎಸಲು ಬೆಳ್ಳುಳ್ಳಿ ಬಕ್ಕ ಒಂಜಿ ಚಮಚ ಜೀರ್ದೇರಿ ಬಕ್ಕ ಒಂಜಿ ಕಾಲು ಚಮಚ ಮೆತ್ತೆ ಬಕ್ಕ ಒಂಚೂರು ಕಾಲು ಚಮಚ ದಾಸೇಮಿ ಕಾಲು ಚಮಚ ಹೋಮ ಬಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಈತು ಬೋಡು ಒಂದೇನು ಪೂರ ಪೊತ್ತುದು ದೀವೋಡು ಪೊತ್ತುದು ದೀದು ಒಂದೇನು ಮಿಕ್ಸಿಡ್ ಪಾಡ್ದು ಕಡೆ ಓಡು. ಐದು ಬಕ್ಕ ಒಂಜಿ ಮೂಜಿ ನೀರುಳ್ಳಿಲ 4 ಟೊಮೆಟೊಲ ದೆತ್ತೊಂದು 3 ದೀವೋಡವೆನ್ನು. ಐದು ಬಕ್ಕ ಒಂಜಿ ಬಾಜನ ದೆತ್ತೊಂದು ಗ್ಯಾಸ್ ದೀವೋಡು ಒಂಜಿ ತೋಪು ದೆತ್ತೊಂದು. ಐದು ಬಕ್ಕ 3 ದಿನ ಒಂಜಿ ಮೂಜಿ ನೀರುಳ್ಳಿ ಬೂರ್ರೆ ಪಂಡತೆ ಆ 3 ದಿನ ನೀರುಳ್ಳಿನ ಎಣ್ಣೆ ಆ ಬಾಜನೆಗೆ ಎಣ್ಣೆ ಪಾಡ್ದು ಆ ನೀರುಳ್ಳಿನ ಪಾಡ್ದು ಫ್ರೈ ಮಲ್ಪೋಡು. ನೀರುಳ್ಳಿ ಫ್ರೈ ಆವೊಂದು ಬನ್ನಾಗ ಒಂಚೂರು ಕಲರ್ ಚೇಂಜ್ ಆವೊಂದು ಬನ್ನಾಗ ಟೊಮೆಟೊ ಪಾಡೋಡು. 4 ಟೊಮೆಟೊ 3 ದಿನ ಪಂಡತೆ ಐತ 4 ಟೊಮೆಟೊ 3 ದಿನ ಟೊಮೆಟೊ ಪಾಡೋಡು ನೆಕ್ ನೀರುಳ್ಳಿ ದೊಟ್ಟು ಪಾಡ್ದು ಸರಿ ಅವೇನು ಬಾಡಾವೋಡು. ಸರಿ ಬಾಡಾದು ಸರಿ ಉಂದಾವೋಡು. ಐತೊಟ್ಟಿಗೆ ಎಣ್ಣೆ ತೊಟ್ಟಿಗೆ ಫ್ರೈ ಆವೋಡು ಸರಿ ನೀರುಳ್ಳ ಟೊಮೆಟೊಲ ಚೂರು ಟೈಮ್ ತಗೊಂಡವು ಸರಿ ಉಂದಾವರೆ ಫ್ರೈ ಆವರೆ. ಐದು ಬಕ್ಕ ಅವು ಕ್ಲೀನ್ ಮಲ್ತಿತ್ತತೆ ಕೋರಿ ಒಂಜರೆ ಕಿಲೋ ಕೋರಿನ ಐಕೆ ಪಾಡೋಡು. ಕೋರಿ ಪೂರ ಪಾಡ್ದು ಐದು ಬಕ್ಕ ತುಲೆ ಒಂದು ಮಸಾಲೆ ನಮ್ಮ ಕಡೆತಿನ ಮಸಾಲೆ ಮಿಕ್ಸಿಡ್ ಕಡೆತಿನ ಮಸಾಲೆ ಪೊಡಿ ಇಂಚ ಹಾಪುಂಡು ತುಲೆ ಕಡೆದಾಯಕ ನೀನು ಸರಿ ಮಿಕ್ಸ್ ಮಲ್ಪೋಡು. ನೀರುಳ್ಳಿ ಟೊಮೆಟೊ ಕೋರಿ ಪೂರ ಒಟ್ಟಿಗೆ ಸೇರಿದು ಮಿಕ್ಸ್ ಆವೋಡು. ಸರಿ ಕೈಲ್ದು ಮಿಕ್ಸ್ ಮಲ್ತಾಯಕ ಒಂತೆ ಮಂಜಲ್ದ ಪೊಡಿ ಪಾಡೋಡು. ಐಕ್ ಕೋರಿ ಮಸಾಲೆಗಳ ಪಾಡ್ದು ಅಣ್ಣ ನೆಕ್ಕೊಂಚೂರು ಪಾಡೋಡು ಹಾಪುಂಡು ಮಂಜಲ್ದ ಪೊಡಿ. ಐದು ಬಕ್ಕ ಕಲ್ಲುಪ್ಪು ಪಾಡೋಡು. ನಮಕ್ ಏತು ಬೋಡಾತ್ ಪಾಡಲೆ ನಿಕ್ಲೆಗೆ ಏತು ರುಚಿಗೆ ಬೋಡಾತಿನತ್ತು ಕಲ್ಲುಪ್ಪು ಪಾಡಲೆ. ಐದು ಬಕ್ಕ ಸರಿ ಮಿಕ್ಸ್ ಮಲ್ಪೋಡು. ಮಿಕ್ಸ್ ಇದ್ದಿತ್ತು ಕೊದ್ಯೊಂದು ಬರ್ಪುಂಡು ತುಲೆ ನೀರು ಬುಡೊಂದು ಬರ್ಪುಂಡು. ನೀರು ಪಾಡ್ರೆ ಬಲ್ಲಿ ಅವೇ ನೀರು ಬುಡೊಂದು ಬರ್ಪುಂಡು. ಐದು ಬಕ್ಕ ಒಂಜಿ ಐಕ್ ಮುಚ್ಚಳ ಮುಚ್ಚಿದು ಒಂತೆ ಪೊರ್ತು ದೀವೋಡು ದಿದಾಯಕ ತೂವೋಡು ಪಂಡ ಬಾಯ್ಲರ್ ಕೋರಿ ಅತೆ ಬೇಗ ಬೇಯ್ಪುಂಡು. ತೂವೊಂದು ಉಪ್ಪೋಡು ಮನ ಅಂತೆ ಬೇಯ್ಯರೆ ಉಂಡು. ಕುಳೊಂಚೂರಲೆ ಮುಚ್ಚಳ ಮುಚ್ಚಿದು ಕುಳೊಂದ್ಸಲ ತುಲೆ ಬೇಯೊಂದು ಬತ್ತುಂಡು. ನೀರು ಪಾಡ್ರೆ ಬಲ್ಲಿ ನೀರು ಬುಡ್ಪುಂಡು ಕೋರಿಯೇ ನೀರು ಬುಡ್ದು ಕೊರ್ಪುಂಡು ಅವೈಟ್ ಒಟ್ಟಿಗೂ ಒಂದು ಹಾಪುಂಡು. ಐದಕ್ಕ ನಮ್ಮ ಪೊಡಿ ಮಲ್ದತೆ ಆ ಮಸಾಲೆನ ನೆಕ್ ಕೋರಿಗೆ ಪಾಡೋಡು. ಪಾಡ್ದು ಏತು ಬೋಡಾತ್ ಪಾಡಲೆ ನಿಕ್ಲಿಗೆ ಏತು ಬೋಡಾತ್ ಪಾಡೋಡು. ಎಕಡೆಂಗುಲು ಬಂದಿನ ಮಸಾಲೆ ಒಂದಿದೆ ಅವು ಸರಿ ಹಾಪುಂಡು ನೆಕ್ ಒಂಜರೆ ಕಿಲೋ ಕೋರಿಗೆ ಪೂರ ಪಾಡಿ ಅಡ್ಡಲ ಅವು ಹೆಚ್ಚ ಖಾರ పొడిచి ಪಂಡ ಒಂತೆ ಕಮ್ಮಿ ಪಾಡಲೆ ಪೊಡಿ ಬಕ್ಕ ಅವೇನು ಸರಿ ಮಲ್ಪೋಡು ಮಿಕ್ಸ್ ಮಲ್ಪೋಡು. ಕೋರಿ ಲವ್ಲ ಸರಿ ಮಿಕ್ಸ್ ಆವೋಡು ಮಸಾಲೆಲ.
ಐದ ಕೊಂತೆ ಪೂರ ಮಿಕ್ಸ್ ಆಗಿ ಒಂಚೂರು ಉಪ್ಪು ತೂಲೆ ಉಪ್ಪು ಬೋಡಾಂಡ ಪಾಡೊಲ್ನೆ ಅಂತೆ ನಿಕ್ಲೆಗ್ ರುಚಿಗೆ ಬೋಡಾಂಡ ಪಾಡೊಲ್ನೆ ಸರಿ ಮಿಕ್ಸ್ ಮಲ್ಪೊಡು ಮಸಾಲೆ ಪೂರ ಐಕ್ ಕೋರಿಗೆ ರೆಂಗ್ ಕೊಡು ಕೋರಿಗೆ ಸರಿ ಮಸಾಲೆ ಪತ್ತೋಡು ಚೂರು ಕೊದ್ದೊಂದು ಬರ್ಕೊಂಡು ತುಲೆ ಅಂತೆ ಮಸಾಲೆ ಪಜ್ಜಿಪ್ಪರೆ ಬಲ್ಲಿ ಅಂತೆ ಕೊದ್ದೋಡು ಐದು ಪಕ್ಕ ಮಸಾಲೆ ಪೂರ ಸರಿ ಉಂದಾಯ್ಕಲ್ಲಿ ನೀರು ಎಣ್ಣೆ ಲಕ ಬುಡ್ಕೊಂಡು ಮಿತ್ತಿ ಎಣ್ಣೆ ಲಕ ಬುಡ್ಕೊಂಡು ತುಲೆ ಎಣ್ಣೆ ಲಕ ಬುಡಿಬಕ್ಕ ಅವೇನು ಐದು ಪಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ತುಲೆ ತೇಜ್ ಶೋಕ್ ತೋಜುಂಡು ತುಲೆ ಕಲರ್ಲ ಶೋಕ್ ತೋಜುಂಡು ಕೊತ್ತಂಬರಿ ಸೊಪ್ಪು ಲೈಕ್ ಪಾಡಿಬಕ್ಕ ಬಕ್ಕಲ ಶೋಕ್ ತೋಜುಂಡು ಪೂರ ಐದು ಪಕ್ಕ ಅವೇನೊಂಜಿ ಬಟ್ಟಲಗು ಉಪ್ಪು ಪಾಡ್ದು ಐತ ಬರಿಕ್ ಒಂದು ಕಜಿಪು ಪಾಡ್ದು ಬಕ್ಕ ನಮ್ಮ ಅವೇನು ತಿನ್ನೋಡು ಮಸ್ತ್ ಲಾಯಕ್ ಆಪುಂಡು ಖಾಲಿ ಈತೆ ಅವನು ಒಂದೇ ತಗ ಸಿಟೇ ನಮ್ಮ ಕುನೋಲಿ ಒಂದು ಒರುಪೇಲ ಅರಿತ ಉಪ್ಪು ಬೊಡ್ತನ ಐತ ಚೂರು ಅಂತೆ ಕೊತ್ತಂಬರಿ ಸೊಪ್ಪು ಪಾಡಲೆ ಶೋಕ್ ಆಪುಂಡು ಮಸ್ತ್ ಲಾಯಕ್ ಆಪುಂಡು ಉಂಡ್ರೆ ಒರುಪೇಲ ಅರಿತ ಉಪ್ಪುಗು ಒಂದು ಭಾರಿ ಶೋಕ್ ಆಪುಂಡು ಬಾಯ್ಲರ್ ಪುಲಿ ಮುಂಚಿ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು.